Hi friends, welcome back to my YouTube channel. ಇನ್ನಿತುಲೆ ಅನ್ ಬತ್ತದು ಬೇಲೆ ಪೂರ ಆದ್ ಆಂಡ್ ದಯಪಂಡ ಕೋಡೆ ಬರ್ಸ ಯಾನಿಕ್ಲೆಗ್ ವಿಡಿಯೋ ಎಂಡ್ ಮನ್ಪುನಗನೆ ಪಂಡೆ ಮಸ್ತ್ ಬರ್ಸ ನಲ್ಲಮ್ಮ ಇತ್ತೆ ಮುಗ್ಗಿಂಡು ಕಾಣೆ ಮುಟ್ಟಲ ಬರೋಂದೆತ್ತುಡು ಕರೆಂಟ್ ಮಾತ್ರ ಕೋಡೆ ಎಂಕಲ್ ಖುಷಿ ನಡೆ ಪೋಯತ್ತೆ ಅಲ್ಪಾರ್ದು ಬನ್ನಾಗ ಪೋತಿನ ಕರೆಂಟ್ ನಲ್ಲ ಬೈದಿಜ್ಜಂಡು ಕಾಂಡೆ ಇನ್ನಿಕ್ಲೆಗ್ ಕಟ ಕಟ ಸೌಂಡ್ ಕೇನು ಅವಳು ಎದುರು ಬೇಲೆ ಒಂದುಂಡು ಅಂಚ ಐತಾನೆ ಸೌಂಡ್ ಬರು ಸೊ ಕಾಂಡೆ ವೀಡಿಯೋ ಮನ್ಪುಂಡು ಎಡ್ಡೆತ್ತಂಡೆ ಎಂಕಲ್ ಮುಲ್ಪ ಒಂಜಿ ಕೊರಗಜ್ಜನ ಟೆಂಪಲ್ ಇತ್ತಂಡು ಆಡೆ ಮುಟ್ಟ ಪೋದು ಬತ್ತ ಬೊಕ್ಕ ಇತ್ತೆ ಬತ್ತದು ಕ್ಲೀನ್ ಮಂತದು ಆಂಡ್ ಹೊರತ್ತ ದೀಪ ಪೂರ ದಾಂಡ್ ನನ್ನ ಇನ್ನಿರ್ದು ಬೊಕ್ಕ ಕ್ಲೀನಿಂಗ್ ಪಂತೇರು ದೀಪಾವಳಿ ಕ್ಲೀನಿಂಗ್ ತೂವೋಡು ದಾದ ಅಂದು ಹೊರ್ತಿ ಬತ್ತೀರಿ ನಿಲ್ಕುದು ಸೀದಾ ಪೋಯಿರಿ ಬಲ್ಲೆ ದಯ ಆಂಡೆನ್ನ ಪಾತೆರ್ದಾಂಡ್ ಒಲೆ ಬತ್ತೀರಿ ಇನ್ನು ಅವೇ ಸೌಂಡ್ ಬರುವತ್ತ ಕಟ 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 ಎಲ್ಲರೂ ತುಕ್ಕನ ಪಕ್ಕ ಈಗ ಸೆಂಚೊಲರ್ ಮಾತೆಲ್ಲ ಮುರಂದೈಗೆ ಮಾತ್ರ ಮಸ್ತ್ ಕಮೆಂಟ್ ಮಾಡ್ತಾರೆ ಎಂಚೊಲ್ಲರ್ ಕೇಳಿ ಏನಿಲ್ಲ ಮಾಡ್ಲೆ ಹಚ್ಚರಿ ಹೀರ್ಕೆಂಡ ಮಾಡುವೇರು ಪೂರ ಕಮೆಂಟ್ ಇದು ಬೇಲೆ ಒಂದುಂಡು ಇದು ಶಾಪದ ಮಲ್ಪ್ಲೆ ಕ್ಲೀನಿಂಗ್ ಎಂಕೆಕ್ಕು ಗಟ್ಟಿ ಬತ್ತಲೆ ಅಕ್ಕಿ ಉಂಡು ಅಕ್ಕಿದ ವಿಡಿಯೋ ಅನ್ಬರೋದ ಮಲ್ಲ ಬಾಕಿ ಹೊರಾನೆ ಬತ್ತು ಪೋಯಿನತ ಎಂಗ್ಲೆ ಪೋರ್ತು ನೋಕೊಂಡ ಯಾನು ಲೈಫ್ ಆರ್ದು ಬೈದೆ ಆರೆಲ್ಲ ಆಟಾಡ್ತಿತ್ತಿರು ಲಾಗಿಂದ ಎಂಚ ಬೈದಿರೋದು ಅಯ್ಯೋ ನಿನ್ನ ಯಾರಿಗ ಬತ್ತು ಕೊಡತ್ತಿಡುದು ಮಲ್ಲ ಬಕ್ಕಿ ನನ್ನ ಬತ್ತುಂಡ ಯಾವುದೇವ್ರೆ ಹೆಂಗೆ ನಾವು ವಿಡಿಯೋ ಅಂತ ನಾವು ತೂಂಡತ್ತ ಮಲ್ಲ ಬಕ್ಕಿ ಕೆಲವರು ಪನ್ಪೇರ ಇನ್ನು ಮುಟ್ಟಿ ಅನ್ನ ಮುಟ್ಟುಜ್ಜ ಎಂಕಲ್ ಇಂಚ ಸ್ಟ್ಯಾಂಡ್ ಉಂಡತ್ತೆ ಒಂದು ಸ್ಟ್ಯಾಂಡ್ ಉಂಡತ್ತೆ ಮೊಬೈಲ್ ಸ್ಟ್ಯಾಂಡ್ ಐಟ್ ಇಂಚ ಪತ್ತದು ಮಂತೀನಿ ದುಯ್ಯರತಿ ಪಕ್ಕಿದ ಕಿನ್ನಿ ಶೋಕುಂಡು ರಡ್ಡುಂಡು ಅಯ್ಯೋ ನನ್ನ ಬತ್ತುಂಡೆ ಆಯ್ತು ಅಪ್ಪೆ ಅಂಚ ಗಮ್ಮತ್ತಾತನು ಮಾತ್ರ ಯಾನ್ ಸೀದಾ ಪಾರ್ದು ಬೈದೆ ಆರಲಾಗಿ ಒಂದು ಪಾರ್ದು ಬೈದೆ ಯಮ್ಮ ಪಾಡುಜ್ಜೆ ಅನ್ನು ಆಯ್ತು ತೋಜಿಜ್ಜವು ಮಲ್ಲ ಪಕ್ಕಿ ಬೈದಿ ನಾವು ಹೊರಾಣೆಂಚಾರು ಸುಸ್ಸ ಬತ್ತುಂಡು ರುಪ್ಪಗೊಂಡು ಅಂಚಾಂಡು ನಾನು ಎಂಕನೇಟ ಕ್ಲೀನ್ ಮಾಡ್ಕೊಡ್ಬೇಕ ತಿಂಡಿ ಕಾಂತಿದ್ದೆ ಆಯ್ತಿ ನೋಡು ಓಕೆ ಬೊಕ್ಕ ತಿಕ್ಕಗ ಕರೆಕ್ಟ್ ತೋಜುಂಡವು ಕುಲೊಂದುಂಡತೆ ಮಿತ್ತು ಅವು ತಿನ್ನಿ ವಿಡಿಯೋ ಅಪ್ಲೋಡ್ ಆಂಡೆ ಎಡಿಟ್ ಆದ ಅಪ್ಲೋಡ್ ಆವೊಂದುಂಡು ಆತಿಜಿ ಕಂಪ್ಲೀಟ್ ಅಂಚ ಇತ್ತೆ ನನ್ನ ಕ್ಲೀನಿಂಗ್ ಪೂರ ಮನ್ಪೊಡಾತೆ ಎನ್ನದನಿ ನಲ್ಲ ಬೈಜೇರಿ ಇನ್ನಿಲ್ಲ ಇಜ್ಜ ಅಂದೆ ಕ್ಲೀನಿಂಗ್ ಎಂಗಲ್ನ ಊರುಡು ಇನಿ ಚಿರತೆ ಉಂಡದೆ ಅವು ಗುಯಲು ಬೂಡ್ದುಂಡು ಮಲ್ಲುಂಡು ಚಿರತೆ ಏನೊಂಜಿ ವೀಡಿಯೋಡು ತುಯ್ಯೆ ಇತ್ತೆ ಎನ್ನದನಿ ಬೊಕ್ಕ ಮೂಲು ಸೆಲೊಂದಯವರಿ ಅಕಲು ಆಯ್ನ ಚಿರತೆ ಅಂತ ತೂವರೆ ಪೋತೇರು ಎಂಕಲ್ನ ಇಲ್ಲದಲ್ಪನೆ ಎಂಕಲ್ನ ಇಲ್ಲಾರ್ದು ಒಂಚೂರು ಎದುರು ರಡ್ಡೆ ಇಲ್ಲ ಕಡತ್ತದು ಅಂಚ ಅವು ಅಪಾಗರ್ದಿಂಚಿತ್ತುಂಡು ಉಂಡು ಅಲ್ಪ ಪಂಡ ಎಂಕಲ್ನ ಸುರೂತ ನಾಯಿನಿ ನಾನಿ ಪಂದಿತ್ತತೆ ಚಿರತೆನೆ ಕೊನೋದಿಪ್ಪೋಡು ಒಂದು ಅವು ಆತು ಮಲ್ಲೊಂಡವು ಬೊಕ ನಾಯಿನ ತುಂಬಂದೆ ಕುಲ್ಲುವ ಬೊಕ್ಕ ಅಕ್ಕಲು ಮಿನಿ ವೀಡಿಯೋ ಮಂತ್ ಕಂತೆರ್ನ ಅನ್ನಿಕ್ಲೆಗ್ ವೀಡಿಯೋ ಪಾಡ್ರೆ ತೂವರೆ ಸೊ ನನ್ನ ಯಾನಂಡಲ ಒಂತೆ ಕ್ಲೀನ್ ಮನ್ಪುವೆ ಒಂದು ದೀಪಾವಳಿ ಹಿಡಿದು ಕ್ಲೀನ್ ಆಪುಜ ಯಾನು ಪನೊಂದೆಲ್ಲೆ ಅಂತಿನೋಲ್ಲ ಕ್ಲೀನ್ ಅನ್ಪರಡು
ಲಾಸ್ಟಿಗೆ ಯಾನೆ ಮಿತ್ತು ಕ್ಲೀನ್ ಮಾಡ್ತಿದ್ದು ಕುಲ್ಲೋಡಾತಿ ತುಕ ದಾದ ಅಪ್ಪನೊಂದು ಪೂರ ದೆತ್ತಿ ತತ್ಲಿ ಮೂಲ್ದೆತ್ತಿ ಇತ್ತಂಡು ಮೂಲ್ದೆತ್ತಿ ಇತ್ತಂಡು ಪೂರ ದುಡ್ಡು ಇತ್ತದ ಅದು ಉನಸು ಪೋತೇರು ಅಂಜೆ ಅನ್ನಿಕ್ಲೆ ಕ್ಲೀನಿಂಗ್ ಆವೊಂದುಂಡು ಒಂದು ಪನ್ಕ ಅಂದು ಬತ್ತೀನಿ ಸೊ ಕ್ಲೀನ್ ಮಂತೊಂದುಲ್ಲ ಯಾನು ಇದು ಪೂರ ಆರು ಉನಸ್ ಅದು ಬಂದಾಗ ಕ್ಲೀನ್ ಮಂತಿ ಯೋಡು ಪಂತೇರು ಸೊ ಬಾಯ್ ಅನ್ಬಕತಿ ಆಶಿತನ ಕ್ಲೀನಿಂಗ್ ಆವೊಂದುಂಡು ದೀಪಾವಳಿದ ತುಲೆ ತುಲೆ ಗೈಸ್ ಪೂರ ದೆತ್ತು ಪಾಡ್ದೇವ್ರೆ ಕಿನ್ನಿ ಫುಲ್ಲು ಬೇಲೆ ಕಾಣಿರ್ದಿಂಚ ಅದೇ ಒನಸಂಡೆ ಮಧ್ಯಾಹ್ನ ಒಕ್ಕನ ಕಾಣ ಸ್ಟಾರ್ಟ್ ಅಲ್ಪರ ಇಚ್ಚ ಅವ್ರ ಪಕ್ಕಲೆ ಚೂರು ಇಕ್ಕರ ಬೈತಾ ರಡ್ಡತೆ ರಡ್ಡು ಪಕ್ಕಲಿಲ್ಲ ಅಕ್ಲೇನ ಅಪ್ಪೇನ ಅಕ್ಕಲು ಮರಾಠ ಕಟ್ಟನ ಚಂಡಿ ಹಾಕ್ಲತ್ತೆ ಬಸ್ ಅಪ್ರ ಬತ್ತಿಲ್ಲ ಐಕ್ ಮೂಲು ಬಿಲ್ಡಿಂಗ್ ದೈಟ ಬತ್ತು ಕಟ್ಟದು ನೆಟ್ಟ ಚಂಡಿ ಹಾಕಿದ್ಯತ್ತ ಅಪ್ಪೆರ್ಲು ಕುಲ್ಲುಜ ಐಕಲು ಮರಾಠ ಕುಲ್ಲು ತೋಜೋಡು ಅಪ್ಪೆ ಬೊಕ್ಕ ಅಮ್ಮೇರು ಜೋಕ್ಲೇನು ಮೂಲು ಸೇಫ್ ಉಡ್ದೀತನು ಬತ್ತದು ಯಾವ ಉಂದೇರ್ನ ಅಮೆಝಾನ್ದ ಆಶಿತನ ರೆಡ್ ಪಾರ್ಸೆಲ್ ಬೈದು ಅತ್ತೆ ಪೊಕ್ಕಡೆ ಬಿಲ್ಡಪ್ ಆಯ್ ಬೆಲ್ಯಾಂಡ್ ಬೆಲಾದಿಲ್ಲಡೈತೆ ಪೋದುಲ್ಲ ಇದಿತ್ತ ಲಾಕಟ್ ದಾಲ ಇಜ್ಜ ಅಂದತೆ ಫುಲ್ ಕ್ಲೀನಿಂಗ್ ಇತ್ತು ಅಂಚ ಮಧ್ಯಾಹ್ನ ಬೊಕ್ಕ ದಾಲ ಲಾಕ್ ಮಾಡ್ತಾರೆ ಆಯ್ತು ಇತ್ತ ಒಂಜಿ ಮಲ್ಲ ಮಿಸ್ಟೇಕ್ ಮಂತಂದು ಬೈದೆ ಯಾನ್ ಕಾಂಡೆ 1% ಇತ್ತು ಚಾರ್ಜ್ ಪಂಡ ಕರೆಂಟ್ ಇತ್ತು ಜೊತೆ ಕೋಡೆ ಬೈಯಡ್ ಪೋತಿ ನಾವು ಕಾಂಡೆ ಮುಟ್ಟಲ್ಲ ಬೈದನೆ ಇಜ್ಜಿ ಏನ ಮೊಬೈಲ್ ಚಾರ್ಜ್ ಇತ್ತು ಅಂಚ ಚಾರ್ಜರ್ನ ಅಂಗಡಿ ಕೊನೋದು ಇತ್ತೆ ಅಂಗಡಿ ಚಾರ್ಜ್ ದೀಕ ಇತ್ತೆ ಪಿರ ಬನ್ನಾಗ ಚಾರ್ಜರ್ ಪತ್ತಂಬ ಇಜ್ಜಿ ಅವು ಉಳ್ಳೆ ಉಂಡು ಇತ್ತೆ 39% ಉಂಡು ನನ್ನ ಎಲ್ಲ ಕಾಂಡೆಲ್ಲ ಚಾರ್ಜ್ ಫುಲ್ಲು ಖಾಲಿ ಅಪ್ಪನ ಅಂದಿನಿ ನೈಟಿ ಅಯ್ಯೋ ತುಕ ದಾದಪ್ಪ ಬತ್ತೆ ನಿಂಗೆ ಅನ್ಬಿಟ್ಟೋಡು ತಮ್ನೆಲ್ ಮನ್ಪರ್ಲ ಎಡಿಟ್ ಮನ್ಪರ್ಲ ಪುರ್ಸೊತ್ತಿತ್ತು ಬಸ್ ಸೀಟ್ ತಿಕ್ಕದಿತ್ತು ನಪ್ಪಗನೆ ರಪ್ಪ ಒಂಜಿ ತಮ್ನೆಲ್ ಬಂತು ಪಾಡಿಯ ಏನಿತ್ತು ವೀಡಿಯೋಗು ಅಂಚ ಅಲ್ಪ ಚಿರತೆ ಪೋಡ್ತುಂಡತೆ ಆ ಮುಲ್ಪತ್ತು ಈ ಸೈಡ್ ಅಂಚಿ ಪೋದು ಅಂಚಿ ಮತ್ತೆ ಉದ್ದೊಂಡು ಪೋರೆ ಅಂಚಿ ಎಂಕಲ್ ಮಕ್ಕಳು ದನಿನಾಕಲ್ ಪೂರ ವೀಡಿಯೋ ಮಂತೇರು ಆ ವೀಡಿಯೋ ನೀ ಅನ್ನಿಕ್ಲೆ ಪಾಡ್ವೆ ತೂವರೆ ತೂಲೆ ಎತ್ತು ಮಲ್ಲೊಂಡು ಗೊತ್ತುಂಡೆ ಚಿರತೆ ಕೂಡ ಇತ್ತ ಕಿನ್ನಿಲುಲ್ಲಗೆ ಐಕಲು ಗುಡ್ಡೆಡೆ ಉಲ್ಲಗೆ ಅಕ್ಲೆಲ್ಲ ಪತ್ತೋಡು ಒಂದು ಪನೊಂತೇರು ಎಂಚ ಪತ್ತು ರೈಜ ಗೊತ್ತುಜಿ ಪಾಪ ಅಪ್ಪೆಗೂ ಮಸ್ತ್ ಉಂದಾವು ಕಿನ್ನಿಲ್ ತನ್ನ ಉಲ್ಲತ ಅಂದು ಅಂಡಲ ತಿಕ್ಕಿ ನಾವು ಎಡ್ಡೆನೆ ಅಂಡು ತೈಪಂಡ ನಾಯಿಲ್ ಪೂರ ಕಮ್ಮಿ ಒಂದು ಬತ್ತ ಅಂಡ ಏನು ಕೊನೋದು ಓಲು ಮಲ್ಲ ಕಾಡುಂಡು ಅಡೆಗೆ ಬುಡಿಯರ್ಂಡೆ ಅವು ಆಕಲ್ ದಾದ ಮನ್ಪೇರೆ ಗೊತ್ತು ಇಂಕ ಪೂರ ಗೊತ್ತುಚ್ಚಿ ಅಣ್ಣ ಮಸ್ತ್ ಮಲ್ಲೊಂಡು ನಿಕ್ಲೆ ಗ್ಯಾಂಪ್ ಆಡುವೆ ತೂಲೆ ಚಿರತೆ ಅಪ್ಪ ಗ್ಯಾಂಪ್ ಅಂದಿತ್ತೆ ತೂಲೆ ಎಂಕಲ್ನ ಕಪ್ಪುದ ನಾಯಿ ಮಿಸ್ ಆತಂಡು ಅವೇ ಕೊನೋದಿಪ್ಪು ಗ್ಯಾರಂಟಿ ಆತು ಮಲ್ಲೊಂಡು ಅಂಚ ಐನ್ ತೂಲೇರಪ್ಪ ಚಾರ್ಜ್ ಪೂರ ಖಾಲಿ ಒಂದು ಬತ್ತಲು ಇತ್ತನ ಕಜಿಪ್ ಮಂತ ಒಂದುಲ್ಲೆ ಕಜಿಪು ಒಂದು ತೆತ್ತಿ ಮಂತ ಒಂದುಲ್ಲೆ ಸೊ ಅಂಚ ಯಾನ್ ಈ ವಿಡಿಯೋ ನಿಡೆಗೆ ಎಂಡ್ ಮನ್ಪುವೆ
ಇಲ್ಲ ಕಾಣೆ ಮುಟ್ಟ ಬರ್ಪುಡ ಇಜ್ಜ ಗೊತ್ತಿಜ್ಜಿ ಮೊಬೈಲ್ ಚಾರ್ಜ್ ಅಂಚ ಈ ವಿಡಿಯೋ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್ ಎಲ್ಲ ತಿಕ್ಕಗ